ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವಲು ಸಾಧನದ ಸಹಾಯವಿಜ್ಜಂದೆ ರಹಸ್ಯನು ತೆರೆಯೋಂಡ್ರೆ ಸಾಧ್ಯ ಉಂಡ ನಿಖಲ್ನ ಮನಸುಡುಪ್ಪುನ ರಹಸ್ಯನು ಒವ್ವೇ ಸಾಧನದ ಸಹಾಯವಿಜ್ಜಂದೆ ಬೇತಕ್ಲಿಗ್ ತೆರಿಪವನ ಅಭ್ಯಾಸಿ ಆದುಲ್ಲರ ಭವಿಷ್ಯಡು ಮಲ್ಪುನ ಸೇವೆಡು ಸಾಧನ ಇಜ್ಜಂದೆ ಬೇತಕ್ಲಿಂಗ್ ಸಾರನು ತೆರಿಪೋಡಾಪುಂಡು ಐಕಾದ ಇಂದೆತ್ತ ಅಭ್ಯಾಸನು ಮಲ್ಪೋಡಾಪುಂಡು. ಸೈನ್ಸ್ ಪಂಡ ವಿಜ್ಞಾನ ಮಸ್ತೆನು ಮಲ್ತದು ತೊಜ್ಪಂದು ಪುನಗ ಸೈಲೆನ್ಸ್ ಪಂಡ ಶಾಂತಿದ ಶಕ್ತಿಡು ಆ ಶಕ್ತಿ ಇಜ್ಜೆ ಎತೇತ್ ನಿಕುಲು ಸ್ವಯಂ ಜ್ಞಾನ ರಹಸ್ಯಯುಕ್ತಿರು ಯೋಗಯುಕ್ತಿರು ಆಪರೋ ಆತಾತ್ ಬೇತಕ್ಲಿನ ಸಾಧನದ ಆಧಾರ ಇಜ್ಜಂದೆ ರಹಸ್ಯಯುಕ್ತಾದ ಮಲ್ಪರೆ ಸಾಧ್ಯ. ಈತ ಮಾತ ಪ್ರಜೆಕ್ಲಿನ ಎಂಚ ಸಿದ್ಧ ಮಲ್ಪರು ಇತ್ತೆ ನಡತ್ಪುನ ವೇಗೊಡೆ ನಡತರಡ ಈ ತೊಂಜಿ ಪ್ರಜೆಕ್ಲಿನ ಮಲ್ಪರ ದುಂಬು ಬರ್ಪುನ ಪ್ರಜೆಕ್ಲೆಗಾದ ಈ ತೊಂಜಿ ಪರಿಶ್ರಮ ಮಲ್ಪರ ಅಚ್ಚು ಸಿದ್ಧವಾಂಡ ಒಂಜಿ ಸೆಕೆಂಡ್ ಪಡಿಯಚ್ಚು ತಯಾರವಂದು ಪೋಪುಂಡು. ಅಂಚನೆ ಒಂಜಿ ಸೆಕೆಂಡ್ದ ಶಕ್ತಿಶಾಲಿ ಸ್ಥಿತಿ ಒಂಜಿ ಪಾತೆರೆಜ್ಜಂದೆ ಒಂತೆಲ ಪರಿಶ್ರಮವಿಜ್ಜಂದೆ ದೈವಿ ಮನೆತನದ ಆತ್ಮದ ಮುದ್ರೆಯನ್ನು ಒತ್ತುದು ಬಿಡ್ಪುಂಡು. ಇಂದುವೇ ಸರ್ವಶಕ್ತಿವಾನ್ನ ಗಾಯನವಾದುಂಡು. ವರದಾನಿಯಾದ ಒಂಜಿ ಸೆಕೆಂಡ್ ಭಕ್ತರೆಗ್ ವರದಾನನು ಕೊರ್ಪುನವು ವರದಾನನು ಕೊರ್ಪುನೆಟ್ಟು ಪರಿಶ್ರಮ ಅದು ಪೂಜೆ ಆಸ್ತಿನ ಪಡೆಪುನೆಟ್ಟು ಪರಿಶ್ರಮ ಉಂಡು. ಆಸ್ತಿನ ಪಡೆಪುನಕುಲು ಇತ್ತೆ ಪರಿಶ್ರಮ ಮಲ್ತೊಂದುಲ್ಲೇರು ಪರಿಶ್ರಮ ದೆತೊನೊಂದುಲ್ಲೇರು ಆಂಡ ವರದಾನಿ ಮೂರ್ತಿಲು ಆದು ಬುಡಿ ಬೊಕ್ಕ ಕುಡ ಪರಿಶ್ರಮ ಮಲ್ಪುನ ಪರಿಶ್ರಮ ಮಲ್ಪೊಡಂದಿಜ್ಜಿ ಪಂಡ ಪರಿಶ್ರಮ ಮಲ್ಪುನಕುಲು ಪರಿಶ್ರಮ ಮಲ್ಪೊಡು ಪಂದಿಜ್ಜಿ ವರದಾನ ಕೊರ್ಪುನಕುಲು ಪರಿಶ್ರಮ ಮಲ್ಪುಜೀರು ನಿಖಲ್ನ ಅಂತಿಮ ಅವಸ್ಥೆ ವರದಾನ ಮೂರ್ತಿ ಆದುಂಡು. ಲಕ್ಷ್ಮಿ ಹಸ್ತೊಡ್ದು ಸ್ಥೂಲ ಕಾಸು ಅತನ ಸ್ಥೂಲ ಧನ ಕೊರ್ಪುನೇನು ತೊಜ್ಪೋನ ಚಿತ್ರ ನಿಖಲ್ನ ಅಂತಿಮ ಶಕ್ತಿ ರೂಪದ ಚಿತ್ರವಾದುಂಡೆ ಹೊರತು ಸತ್ಯಯುಗಿ ಲಕ್ಷ್ಮಿನತ್ ವಾಸ್ತವವಾದ ಶಕ್ತಿ ರೂಪದ್ದು ಶಕ್ತಿವಾನ್ನ ವರದಾನನು ಕೊರ್ಪುನ ಈ ಚಿತ್ರನು ಸ್ಥೂಲಧನ ಕೊರ್ಪುನ ರೂಪಡು ತೊಜ್ಪೊಂದುಲ್ಲೇರು. ಇಂಚ ನಿಖಲಿಗ್ ನಿಖಲ್ನ ಸ್ವರೂಪ ಸದಾ ವರದಾನಿ ಸ್ವರೂಪಾದ ಸಾಕ್ಷಾತ್ಕಾರ ಆದುಪ್ಪುಂಡೆ ಇಂದೆರ್ದೆ ಸಮಯದ ಅಂದಾಜುನು ಮಲ್ಪೊಲಿಯಾದುಂಡು. ವರದಾನಿ ಮೂರ್ತಿ ಶಕ್ತಿಯರ್ನೆದುರು ಮಾತಲ ಬರೊಂದುಂಡು ಪಂಡ ಬರ್ರೆಂಡು ಐಕಾದ ವರದಾನದ ಬೀಜನು ಬಿತ್ತದು ನಿಖುಲೆಡ ಸರ್ವಶಕ್ತಿನ ಜಮ ಮಲ್ತೊನ್ಲೆ ದಾನ ದೆತೊಣಕುಲು ನಿಖಲ್ನೆದುರು ಬತ್ತದು ಉಂತುನಗ ನಿಖುಲು ಯಾನ್ ಎಂಚಿನ ಕನತದು ಪಟ್ಟೊಡು ಬಂದು ಯೋಚನೆ ಮಲ್ಪೊರ ಐಕಾದ ಸ್ಟಾಕ್ ದುಂಬುರ್ದೆ ಜಮ ಮಲ್ತೊನೊಡಾಪುಂಡು. ಆ ಸಮಯಡು ಜಮ ಮಲ್ತೊಂಡ್ರೆ ನಿಖುಲು ಪ್ರಯತ್ನ ಮಲ್ತರ್ಡ ಮಸ್ತ್ ಜನ ವಂಚಿತಾದ ಒರಿದು ಬಿಡ್ಪೇರು. ಎಂಚ ಬೇತೆ ವಸ್ತುನು ಸುರುಕೆ ಜಮ ಮಲ್ತೊಂದು ದೀಪರೋ ಅಂಚೆನೆ ಶಕ್ತಿದ ಸ್ಟಾಕ್ನು ಸುರುಕು ಜಮ ಮಲ್ತೊನ್ಲೆ ಏರೆಗೆ ಎಂಚಿನ ಬೋಡು ಐನು ಪಡೆವನಾಡು. ಕೆಲವೆರೆಗು ಸುಖ ಶಾಂತಿ ಬೋಡಾಪುಂಡು, ಕೆಲವೆರು ಪ್ರಜಾ ಪದವಿ ಕೆಲವೆರು ಸಾಹುಕಾರ ಪದವಿ ಇಚ್ಛೆ ಮಲ್ಪೇರು. ನನ ಕೆಲವೆರು ಕೇವಲ ನಮಸ್ಕಾರ ಮಲ್ಪರು. ವಿಶ್ವ ಮಹಾರಾಜನ ಚರಣ ದಾಸಯರ್ಲ ಕೆಲವರು ಇಷ್ಟ ಮಲ್ಪರು. ಕೇವಲ ನಮನ ಮಲ್ಪರೆ ಇಷ್ಟ ಮಲ್ಪುನ ಭಕ್ತಿರ್ನ ಮನೋಕಾಮನೆನ ಪೂರ್ಣ ಮಲ್ಪುನ ಸ್ಟಾಕ್ ಜಮ ನಿಕ್ಲೆಡಪ್ಪಡು. ಏರೆಗು ವಾ ವಸ್ತು ಬೋಡೋ ಏರೆಗು ವಾ ವಸ್ತುದ ಇಚ್ಛೆ ಉಂಡೋ ಐತ ಆ ಇಚ್ಛೆ ಅವಿನಾಶಿಯಾದ ಪೂರ್ಣ ಮಲ್ಪೊಡಾಪುಂಡು. ಈ ಮಣ್ಣದ ಪ್ರಪಂಚದತ್ತು ಆ ಸುವರ್ಣ ಪ್ರಪಂಚದ ಇಚ್ಛೆ ಇಂಚಿನ ಸ್ಟಾಕ್ ನಿಕ್ಲೆಡ ಜಮ ಉಪ್ಪುನಗ ಐರ್ದು ಕೂಡಲೇ ಆ ಆತ್ಮಲೆಗ್ ಐನು ಕೊರ್ರೆ ನಿಕ್ಲೆಗ್
ಸಾಧ್ಯ ಆಗ್ತದೆ. ಅಚ್ಚ. ಓಂ ಶಾಂತಿ.